ತುಳುನಾಡು ಇನಿಕಲ ಇದು ಗಟ್ಟಿಯಾದ ಒರಿದಿನ ಬಂದಿತ್ತು ನಡ ಅವು ನಮ್ಮ ನಂಚಿತ್ತನ ದೈವಾರಾಧನೆ ಈ ದೈವದ ಕೊಡಿಯಡಿಕೆ ಪೋಂಡ ಅಲ್ಪ ನಮ್ಮ ಸಾಕ್ಷಾತ್ ಅಲ್ಪ ಮುಖಮೂರ್ತಿನ ತೂದು ನಮ್ಮ ಭಕ್ತಿಡು ನಟ್ಟುವ ಸ್ವಾಮಿ ದೈವ ಎಂಕಲಿನ ಕಾಪುಲೆ ಬಂದು ಆಂಡ ಆ ಮುಖಮೂರ್ತಿನ ಮಲ್ಪನ ಚಿತ್ತನ ಬೇಲೆದಾದ ಐದ ಪಿರೋಡುಪನ ಚಿತ್ತನ ಪರಿಶ್ರಮದಾದ ಬರ್ಯಾತು ವರ್ಷದಿಂದ ಮುಖಮೂರ್ತಿದ ಬೇಲೆನ ಮಲ್ಪನ ಚಿತ್ತನ ಮುಲ್ಲ ಕಾಡದ ಸಂದೀಪಾಚಾರ್ಯರು ಇಲ್ಲೇರಿ ಬಲೆ ಮುಖಮೂರ್ತಿದ ಬಗ್ಗೆ ಅರಡನೇ ತೆರೆಯೊಂದು ಬಗ್ಗೆ ನಮ್ಮ ಆಯ್ತಾ ಮುಖ ಬಂದಾಗ ಉಲ್ಲ ಹಿಡಿದು ಟೊಳ್ಳು ಬರೋದು ಅಂಚ ನಂಗೆ ಬರಡು ಬಂದಿತ್ತು ಇಂಚ ಸುರು ಆಯ ಮಣ್ಣದಂಜಿ ನಮ್ಮ ರೂಪ ಮಲ್ಪ ಮುಂದೆ ಆಯ್ನೆ ನಂಗೆ ಆ ಮೇಣದ ರೂಪ ಉಂಟು ಈ ಮೇಣದ ಮಾತ್ರ ನಮ್ಮ ಈ ರೂಪನ ಕೊರಪ ಈ ರೂಪ ಕೊರಿಬೇಕ ಒಂದಿತ್ತ ನನ್ನ ಆಯ ಮಣ್ಣು ಬಕ್ಕ ಗೋಣಿ ಪೊಯ್ಯ ಇನ್ನು ಮೂಜಿ ಮಿಕ್ಸ್ ಮಲ್ತದಂಜಿ ಅವನಿ ಲೇ ಮಲ್ಪೆರ ಆ ಮಣ್ಣನ್ನು ಪೂಜುವ ಆ ಮಣ್ಣನ್ನು ಒಂಜಿ ಸರ್ತಿ ನುಂಗಿಬೇಕ ಐಕ ನನ್ನ ಕರ್ಬದ ಪಟ್ಟಿ ಮತ್ತು ಪಾಡ್ದು ಸೇಫ್ಟಿಗೆ ಒಂದು ಮಲ್ಪೆರ ಅవి ಉಳ್ಳಾಡ ಮೇಣದ ಆಕೃತಿ ಪೂರ ಆಯ್ ಬೊಕ್ಕ ಬೊಕ್ಕ ಪಿದಾಡ್ ಬೇಲೆ ಅಂದ ಪನ ಎರಕದ ಯಾವಣ್ಣ ನಮಗೆ ಇತ್ತ ಕಂಚ ಪಂಚಲೋನ ಅವನಂಗೆ ಸ್ವಲ್ಪ ಬರಡು ಬಂದು ನಾನು ಯಾಕಡೆ ಪನ್ಲಕ್ಕನೆ ಆ ಮೇಣದ ಅಚ್ಚ ಇವಾಗ ಕೈಗೆ ಮಣ್ಣು ಪೂಜಿದ್ದು ಅವನು ಮಣ್ಣದ ಹಚ್ಚ ಮಾಡ್ತಾರೆ ಆಯ್ದಕ್ಕೆ ಇಂಕುಲ ಏನಕ್ಕಂತದ್ದು ಮುಲ್ಪ ದೀದು ಆ ಮೇಣನ ಬೆಚ್ಚ ಮಾಡ್ತದ್ದು ದಿಪ್ಪ ಅವು ತಿರ್ತದ್ದು ಬೆಚ್ಚ ಮಾಡ್ತಂಬರಪ್ಪ ಅವು ಮಿತ್ತ ಮುಟ್ಟಲ್ಲ ಅಂಚನೆ ಬೆಚ್ಚ ಒಂದು ಪುನಗ ಆ ಮೇಣದ ರೂಪದ ಅದನ್ನು ಮಣ್ಣದಲ್ಲ ಅವು ಮಾತ ಎಲ್ದು ನೀರಾದ ಸಿದೆ ಬರ್ತದೆ ಅವನ ಎಂಕ್ಲಿಗೆ ಬೇಜಾರಾಗ್ತದೆ ಅವನಾಗ ದೈವದ ಕೊಡಿಯಟ್ಟಿನ ಎಂಕ್ಲು ಆ ಬಾಮಿಡ್ ನಟ್ಟು ಎಂಕುಲು ಅವೇನೇ ಇಂಜಿ ಶೋಕಿಗೆ ಅದು ಕೊರ್ಪು ನನ್ನ ಚಿತ್ತನ ಕಾಲಲ್ಲ ಬೈದನ ಮಣ್ಣು ಚಿತ್ತನ ಬೇಜಾರು ನಮಗೆ ಅವೇ ದೈವರಾದೇನು ಒಂಜಿನ ಕರ್ತೀರ ಬಂದು ನಮ್ಮನೆ ಹಾಳು ಮಾಡ್ತದೆ ನಮ್ಮ ನನ್ನ ಅಭಿಪ್ರಾಯ ಅಂಚ ಅದು ಸ್ಮರಣಿಕೆಡು ದಯ ಮಲ್ತದ್ದು ಎನ್ನ ಒಂಜಿ ಕೋರಿಕೆ ಒವೇ ದೈವದೇವರನ್ನ ಮುಖಮೂರ್ತಿದ ಒವೇ ಚಿತ್ರಣವನ್ನು ಪಾಡ್ದು ಕೊರೊಚ್ಚಿ ಈಗ ನಾ ದೇವಸ್ಥಾನದ ಉದಾಹರಣೆ ಪಾಡಲಿ ಏತೇ ಪುರ್ಲು ಮಲ್ತು ಕೊರಲಿ ಆಯ್ತಾ ದೈವದ ಚಿತ್ರಣ ಬರ್ಚಿ